will. Laugh out loud, pale teli pale scream and shout. Pale teli pale, Ay, no, Mariali only. pale teli pale. What a comedy. ಇಲ್ಲದ ಚಾವಟ್ಟುಕೊಳ್ಳುವುದು ನಮ್ಮ ಟಿವಿ ತೂಪುನಂಚಿನ ಮಾತಾ ತುಳುವೆರೆಗಳ ಆತ್ಮೀಯವಾರಂಜಿನ ಸ್ವಾಗತ ಬಯಕೊಂದಿಲ್ಲ ನಿಖಿಲ ಮೋಕೆದ ಕೇನ್ ಪ್ರಾಪರ್ಟೀಸ್ ಬೆಲೆ ತೆಲಿಪಾಲೆ ಎಸ್ಎಲ್ ಮೂಜಿ ಖಂಡಿತವಾದ ತೆಲಿಕೆನು ಪಟ್ಟು ನಂಚಿನ ತಮ್ಮನದ ತೇರು ಶಾಸ್ತಾವು ಭೂತನಾಥೇಶ್ವರ ದೇವಸ್ಥಾನದ ಒಂಜಿ ಅಂಗನಡ್ದು ಪಿದಡ್ದು ತುಳುವೆರು ಓಲು ಮಾತ ಉಳ್ಳೆರ ಅಕ್ಲೆಗೆ ತೆಲಿಕೆನು ಪಟ್ಟೊಂದುಂಡು ಖಂಡಿತವಾದ ತುಳುನಾಡು ಮಾತ್ರ ಹತ್ತು ಮಾತಾ ತುಳುವೆರಿಗೆ ದೇಶ ವಿದೇಶ ಉಪನಂಚಿನ ಮಾತಾ ತುಳುವೆರ್ನ ಮೋನೆಡ್ಲ ತೆಲಿಕೆ ಮೂಡೊಂದುಂಡು ಅವನ್ಜಿ ಮಮಲ್ಲ ಬೇಲೆನು ಈ ಒಂದು ವೇದಿಕೆ ನಮ್ಮ ಮಾತ ಸೇರಿದು ಮಲ್ತೊಂದುಲ್ಲ ಖಂಡಿತವಾದ ಕೇನ್ ಪ್ರಾಪರ್ಟೀಸ್ ಬೆಲೆ ತೆಲಿಪಾಲೆ ಎಸ್ಎಲ್ ಮೂಜಿ ದಾದೊಂಡು ಎಸ್ಎಲ್ ಒಂಜಿ ಎಸ್ಎಲ್ ರಡ್ಡು ಎಸ್ಎಲ್ ಮೂಜಿ ಆ ರಡ್ಡು ಎಸ್ಎಲ್ ಇಡ್ದಲ್ಲ ಬಾರಿ ಪೊರ್ಲ ಗಂಟೆಡು ಜನಕುಲೆಗೆ ತೆಲಿಪಾವನ ಅಂಚಿನ ಒಂಜಿ ಬೇಲೆನು ಮಲ್ಪಾವೊಂದುಂಡು ಮಲ್ತೊಂದುಂಡು ಅಂಚನೆ ಈ ಒಂಜಿ ವೇದಿಕೆ ಆವಡ್ದಾಂಡ ಸುಮಾರು ಜನ ಕಾರಣೀಭೂತರು ಉಳ್ಳರು ಆಂಡ ಸುರೂತ ಕಾರಣೀಭೂತರು ಏರು ಎಂದು ಪಂಡ ತುಳುನಾಡು ಕಲಾವಿದರೇ ಕೊಂಚம் ಮರಿಮಲ್ಲ ಬೇಜಾರಿತ್ತನು ಬುಲ್ಪ್ ಇತ್ತನು ದಾದ ಪಂಡ ನಮಕ್ ವೇದಿಕೆ ಇಜ್ಜಿ ಬಂದ್ಪು ನಂಚಿನ ಬುಲ್ಪು ಆ ಬುಲ್ಪುನು ದೂರ ಮಲ್ತದು ಆಗಲ್ಲ ಬದುಕಿಗೆ ಬೊಲ್ಪಾಪು ನಂಚಿನ ಒಂಜಿ ವೇದಿಕೆ ಅವು ಬಲೆ ತೆಲಿ ಪಾಲಿದ ಈ ಒಂಜಿ ವೇದಿಕೆ ಆ ಒಂಜಿ ವೇದಿಕೆನು ಈ ಒಂಜಿ ಕೂಟನು ಉಂಡು ಮಲ್ತಿ ನಂಚಿನ ನಮ್ಮ ಮೋಕೆದ ತುಳುನಾಡದ ಸೂಪರ್ ಸ್ಟಾರ್ ಅವ್ರು ಬೇತೆ ಏರ್ಲಾತ್ ವಿಜಯನಾಥ್ ವಿಠಲ್ ಶೆಟ್ರ್ ನಮ್ಮೊಟ್ಟುಗುಲೇರು ಜೊರಾಯ್ನ ತಾಟಿ ಬೊಟ್ಲೆ ಅರ್ನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊನಗ ಅಂಚನೆ ನಮ್ಮ ಟಿವಿದ ಗುರ್ಕಾರಾಯನ ಅಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಮೂಲು ಕಲಾವಿದರು ತೆಲಿಪಾವೇರು ಆಂಡ ಆರು ತೆಲಿಪಾಲ ತೆಲಿಪಾಯ್ಜಿನ ಸದಾ ತಿಳ್ತೊಂದು ಪೇರು ಸೊ ಆರ ನಮ್ಮೊಟ್ಟುಗುಳ್ಳರು ಜೋರಾಯ್ನ ತಾಟಿ ಬೊಟ್ಲೆ ಅರೆಲ್ಲ ಕಾರ್ಯಕ್ರಮಕ್ಕೆ ಎದುಕೊನಗ ಅಂಚನೆ ಭೋಜ್ಪುರಿ ಭಾಷೆಡ್ 55 ಚಿತ್ರನ ಮಲ್ತದು ಅಮಿತಾಬ್ ಬಚ್ಚನ್ ಒಟ್ಟಿಗೆಲ್ಲ ಆಕ್ಟಿಂಗ್ ಮಲ್ತಿನ ಅಂಚಿನ ನಮ್ಮ ಮಾತರ್ನೆಲ್ಲ ಮೋಕೆದ ಪಾಕಿ ಹೆಗಡೆ ನಮ್ಮೊಟ್ಟುಗುಳ್ಳರು ಅರೆಗ್ಲ ಜೋರಾನ ತಾಟಿನ ಕೊರ್ಲೆ ಅರೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊನಗ ಪ್ರತಿದಿನ ನಿಖಲು ನಮ್ಮ ಟಿವಿನ ತೂಪರ್ ಕೇನ್ ಪ್ರಾಪರ್ಟೀಸ್ ಬೆಲೆ ತೆಲಿಪಾಲೆದ ಎಸ್ಎಲ್ ಮೂಜದ ಕಾರ್ಯಕ್ರಮನು ತೂದು ಕೂಡ ರಿಪೀಟ್ ಏಪ ಬರ್ಪುಣು ಕಾತೊಂದು ಪರ್ ಸೊ ಸದ್ಯಗೆ ನಿಖಲಿಗೆ ತೆಲಿಕೆದ ತಮ್ಮನನ್ನು ಪಟ್ಟಣ ಬರ್ಪುನಗಲು ಕಾಸರಗೋಡದ ಮಂಜೇಶ್ವರ ಉಪಜಿಲ್ಲೆದ ಉಪ್ಪಳದ ಮಂಗಲ್ಪಾಡಿಡ್ ಒಂಜಿ ತಣ್ಣನ ಕಟ್ಟೊಂದು ತುಳುನಾಡದಾಗ್ಲೆಗೆ ತುಳುವೆರೆಗೆ ತೆಲಿಕೆನು ಪಟ್ಟು ನಂಚಿನ ಎನ್ನ ಊರ್ದಾಗ್ಲಿಂದ ಬನ್ನೋರಿ ಬೇದೇರ್ಲಾತ್ ಕುಡ್ಲ ಕುಸಾಲ್ ಜೋರಾಯ್ನ ಚಪ್ಪಾಳೆ ಬೊಟ್ಲೆ ಜೋರಾಯ್ನ ತಾಟಿ ಬೊಟ್ಲೆ ಪ್ಲೀಸ್ ವೆಲ್ಕಮ್ ಕುಡ್ಲ ಕುಸಾ ಓ ಭಾಷೆ ಜನವೇ ನಾವಲ್ಲಣ್ಣ 250 ರೂಪಾಯಿ ಆಪುಣಣ್ಣ ಓಟೆಗೆ ನೂದು ದಾದ 250 ಅದೇ ಬಾಟಿಗೆ 250 ಆಪುಣಣ್ಣ ಅಲ್ಪ ಮೀಟರ್ ಬೂರ್ತಿ 80 ರೂಪಾಯಿ 20 ರೂಪಾಯಿ ನಿಕ್ಕೆ ಹೆಚ್ಚ ಕೊರ್ನತೇನು ರಾಮದೇವರ ಮೀಟರ್ 150 ರೂಪಾಯಿ ನೋಡಿ ಉತ್ತಲೆ ನೂತು ಕೊರ್ನೆಕ್ಕೆ ಆವಡ ಮೀಟರ್ ಆಟೆ ಬರ್ಪುಣು ಅವನ ಬಾಟಿಗೆ ಮಾತ್ರ 250 ರೂಪಾಯಿ ಆಪುಣು ಇರ್ ಪಕ್ಕಡ ಮರಳು ಕಟ್ಟೋ ಇರ್ಲು ಬಂದ್ರೆ ಬಲ್ಲಿ ಮೀಟರ್ ತೂತೆ ಮೀಟರ್ 80 ರೂಪಾಯಿ ಇತ್ತೀನಿ ನಿಕ್ಕೆ ಇರುವ ಹೆಚ್ಚ ಕೊರ್ನಿ ನೂದು ಚಾಪಾರಂದು ಓ ಅಣ್ಣ ಮೀಟರ್ 80 ಬರ್ನಿ ಮೀಟರ್ 80 ಇವ್ರನ್ನ ಟೊಪ್ಪಿದಾಗದೆ ನಾ ಟಲ್ಪಾರ್ ಹೊಟ್ಟೆ ಅದನ್ನ ರಡ್ಡಿ ಕೊರ್ಲೆ ಪಕ್ಕಡ ಮರಳು ಮಾತಾಡೋದು ಕೊರ್ಲೆ ತರ್ಪಲ್ ಒಟ್ಟನ್ನು ಯಾನ್ ಪೊಲ್ದು ಹೊರಡಕ್ಕೆ ಪಕ್ಕಡ ಕುಸ್ತಾರ ಮಾತಾಡೋದು ಕೊರ್ಲೆ ಇರೋರ ಈ ಎರಡು ಪಾತ್ರ ಪಾತ್ರ ಈರ್ಗನೆ ಮಾತಾಡ ಯಾನ್ ಏರ್ ಗೊತ್ತು ನೈಕ್ ಈ ಏರ್ಲ ನೋಡಿ ಯಾನ್ ಯಮಲೋಕದ ಯಮೆ ಎನ್ನ ಪುದರ ಕೆಂಡನ ಯಮಲೋಕ ಗಡ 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 ನಡ್ಕೊಂಡು ಅವು ಗಡ ನಡ್ಕೊಂಡು ಚಲಿದಾರ ಸಣ್ಣ ಮಿರ್ತೀನಿ ಮರಳು ಮಾತಾಡೋದು ಕೊರ್ಲೆ ಮಾರ ದಾದ ಯಾನ್ ಯಮೆಯ ಯಾರು ಯಾನ್ ಸತ್ಯದ ಯಮಲೋಕದ ಇಡ ಬೈ ಸಾಕ್ಷಾತ್ ಯಮೆ ನಿನಗಂತ ಅಮ್ಮ ಅಂತ ಯಾರು ಯಮೆ ಓ ಅಣ್ಣ ಎನ್ನಡ ಬಂಡವಂತ ನಾನು ಏರ್ದಲ್ಲ ಬಂದು ನೋಡಿ ಚಾವ್ ದಾದ ಸತ್ಯ ಯಮೆ ಬೇನು ಚಾ ಇರಿ ಎಮ್ಮೆ ಬಂಡ ಎಣ್ಣಂ ಬೊಡ್ಚಾ ಎಣ್ಣಂ ಬೊಡ್ಚಿ ಇತ್ತ ನಿಕ್ಕ ನಂಬಿಕೆ ಬೇಜತ ಬೊಕ ಇಂದ ಬತೋನು ಓ ಎನ್ನ ಶಕ್ತಿ ತೋಜವೆ ಓ ಇಂದ ತೋಲ್ ಇಂದ ದಾದ ಓ ಇಂದು ಓ ಬಳ್ಳಿ ಬಲ್ಲತ್ತವು ಯಮಪಾಶ ನಮ್ಮ ಭಾಷ ಮುದಿಂಚ ಪಾಡ್ದು ಸೀದಾ ಕೊನಪುನಿ ಹಾ ಇದುಲ ಯಾನ್ ಎನ್ನ ಶಕ್ತಿ ತೋಜವೆ ಈ ಬಲ್ಲು ನುಂಡತ ಹುಕ್ ಅಂದು ಉರ್ತು ದಿಂಚ ಬತ್ತು ನಿಜ ಇಂದ ಏ ಈರ್ನ ಬಲ್ಲು ಗೋ ಬಾಟು ಆಂಟಿ ಇಂದ ತೂಲ ಇರ್ನ ಬಾಟು ಬಲ್ಲ ಆಂಟಿ ಭಯಂಕರ ಮರ ಅವು ಸತ್ಯ ಬೇತೆ ಪೂತುತನ ಪೂತುತನ
ಪೂತೂತನ ಹೋಗ್ತೇನೆ ಇಂದ ಹಾ ಪೂತುತನ ಹಾ ಪೂತೂತ ಪೂತೂತನ ಅಂದು ಪೂತುತ ಪೂತ ಪೂತ ಕಲರು ಕೆಂಪು ಇಂದ ಎಮ್ಮೆನ ಪವರ್ ತುಲ ನೀಲಿ ಯವ್ವ ಇದು ಇತ್ತ ಗೊತ್ತಂಡ ಭಯಂಕರ ನನ್ನ ಇತ್ತ ಗೊತ್ತಂಡ ತಪ್ಪಣ ಅಣ್ಣ ಹಾ. ತಪ್ಪಣ ಅಂಚ. ಇರು ಒರಿಜಿನಲ್ ಎಮ್ಮೆ ಅಣ್ಣ ಹಾ. ಒರಿಜಿನಲ್ ಎಮ್ಮೆ ಅಣ್ಣ ಖುಷಿ ಅಣ್ಣವೇ ಇರು ದಾನಿ ಚವತ್ತೀನಿ ಯಾನು ಜನ ನಡದು ఆ బుడే అంత మాత్రం బుడే ఇది అమ్మే అమ్మేది వండా ఉంది ఈయన పెద్ద ఉండు ಬೆತ್ತ ఆ పెద్ద ఉండు ಒಮ್ಮೆ ಬೆತ್ತ ಎಂದೊಂದು ಬೆತ್ತ అవి ఈరు బర్పున పెద్ద ಎರು ఆ ఎర్రు ಆ ఆ ఎర్రు ఉండు ನಾನು ಗುಜರಾತ್ ತೀರ್ಥ ಐತೆ గుజరాత్ దై ಅವು ಗುಜರಾತ್ ಪಡು ಇದಕ್ಕಂತ ನಾವೊಂದು ಹಾ. ಮೂಲ ಬಂದ ಕಸ ಏನಾಗಲ್ಲ ಅಜ್ಮಲ್ ಪೇರ್ಗೈಂದು ಪಕ್ಕ అవ్వ తవ అల్పడి ಗುಜರಾತ್ ರಂಡದ ಹಾ. ಇಂದು ನಿಷೇಧ ఆ ಬಿಫಿಜ್ಜಿ ಆ ಬಿಪಿಜಿ. ಗೋ ನಿಷೇಧ ಹಾ. ಅಲ್ಪದಿಂದ ಸೇಫ್ ಹಾ. ಒಂದು ವರ್ಷ ಕರೆದು ಬಂದ ಅಲ್ಪ ನಿಪ್ಪುಣು అల్పని పడన్న ఆ. అల్పని పడ ఆ. దన్న ಓ ఈరిన ఎరుక్కు డైలీ ఎంచిన కొరపారన్న ಕಂಡ డైలీ ఎంచిన కొరపారు ಇನಿಯರ ದಾಲ ಕೊರ್ರೆಜ್ಜ ఒక ಒಂಜಿ ಬಾಲ್ದಿ ಅರ್ಕೆಂಚಿ ఖాళీ వంజి వాళ్ళు జరకంజ ಅರ್ಕೆಂಚಿ ಗಾಲಿ ఈ వంజి వాళ్ళు జరకంజ నీరు ఏత దూరం ఉంటావు పారు ಕಂಡ ಏತು ದೂರ ಮುಟ್ಟ ಭಾರ ಅಂಚ ಎಂಕ್ ಸಾಧಾರಣ ಅಲ್ತಿರ್ದಿದೆ ನಾಲ್ ಸರಿ ಹೋದ್ ಬರ್ರ ಒಂಜಿ ಬಾಲ್ ಜಾರ್ಕಂಜಿನಿ 4 ಸರ್ತಿ ಹೋದ್ವರ ಅಪ್ಪಡ ಭಯಂಕರ ಮರ ಎಡ್ಡ ಮೈಲೇಜ್ ಎಂಕ್ಲ ರಿಕ್ಷಾಗ ಮಾತ್ರ ಮೈತೋ ಅಂತ ಬೋರ್ಡು ಮಾರ ಅರ್ಕಂಜಿ ಅರ್ಕಂಜತ್ತಿ ಪೆಟ್ರೋಲ್ ಪೆಟ್ರೋಲ್ ಅಂಚ ನೀರು ದಾನ ಬತ್ತಿನ ಯಾನು ಜನ ನಡಂದು ಗೊತ್ತೀವಿ ಏರೇನಿ ಪುಷ್ಪೆ ಗೊತ್ತ ನಿಕ್ಕ ಪುಷ್ಪೆ ಪುಷ್ಪೆ ಅಂತ ಗೊತ್ತಂಡ ಪುಷ್ಪೆ ಪುಷ್ಪರಾಜ್ ವಾ ಪುಷ್ಪೆ ಕಪ್ಪದ ಪುಷ್ಪೆನ ಬೋಲ್ತದ ಪುಷ್ಪೆನ ಮೂಲ ಪುಷ್ಪೆ ರಡ್ಡು ಉಂಡ ಹಾ. ಒಂದು ನಿಮಿಷ ಪುಷ್ಪೆನು ವೈಟ್ ನಾಡು ಪುಷ್ಪೆನು ಪೀಟ್ ನಾಡು చెప్పి ఎంచినన్న చెప్పి ఈరు పుష్పన గాలిచిటి బుర దాయ నాడును ದಾದೆ ఆ పీటి బుర దాయ కాయి వాడును ಛೇ ಪುಷ್ಪೆನು ಪಿ ಅಕ್ಷರ ನಾಡು ఆ పి అక్షరుడు యాల లెక్క వాడును పుష్పే పీకి చెప్పబోతున్నా అంది ದಂದ ಈ ಪುಷ್ಪೆ ಒಂದು ಪುಷ್ಪೆ ಹಾ, ಪುಷ್ಪೆ. ನನ್ನ ಗುರ್ತೈಜ ಅಂತ ಗೊತ್ತುಂಡ ಗುರ್ತನು ಗುರ್ತನು ಅಯ್ಯಗೆ ಹಾ. ಎಲ್ಲೊಂಜಿ ಡೇಟ್ ఎంచినన్న మరల వాతేరుని ఓ పుష్పే బండ అన్నావు డేట్ ఎంచాపు ఎంచిన మరలే ನಂಚತ್ತಿನ ఆయన ముగ్గిండు ముల్ప ముగ్గిండు కొనపుని ఎల్లొంజి మరణ? కాలి 42 ದಿನ ಮುಲುಪ್ಪುನಿ ಅಂಚಿ ಪಂಡದ ಪೋಕಂದು ಬತ್ತಿನಾಡ 42 ದಿನ ಮಾತ್ರನಾ ಕಾಲಿ 42 ದಿನ ರಾಮ ರಾಮ ದೇವರೇ ದೇ ಆಗ ಮದ್ಮನಿ ಗಂಟ ಆತನನ್ನ ಮದ್ವೆ ನಿಗಂಡ మద్మని గంట ಮದ್ವೆ ಮೆತ್ತ ದಾದಾ ನಿಗಂಟಾವಡು ಹಾ. ఆయన కొనపుని రామ రామ దేవరే ఈ సర్తి పుష్పకి ఎట్టేనా అందపండ చా పుష్పదాయితే ఆల్పలమ్మన్నా అవించినన్నా అరెద్దును ಅವ್ರ ರಿಂಗ್ ಟೋನ್ ಹಲೋ ಹಲೋ ಅಲ್ಲ ಏರ್ ಬಾತವ್ರು ನೀ ಯಾನ ಚಿತ್ರ ಗುತ್ತದು ಛತ್ರ ಗೊತ್ತನ್ ನಿನ್ನ ಪುದರ ನಿಕ್ಕ ಪಂಡ್ರೆ ಗೊತ್ತಿ ಚಿತ್ರಗುಪ್ತ ಆತ ದಾದ ವಿಷಯ ದಾದ అంటే మూడు మురడి కొంచెం పత్తినకు దుమ్ము 10 జనానికి అంత నరకొడు పడతారట ಮುರಣಿ 10 ಜನ ಅಂತೀನ అందు నరకొడు పడతారతి ನರಕಡಬಾರ್ದ అక్కల నుంచి నొప్పొద్రి భయంకర జాలి ఏకల్న నరకొడు నరకొడు బాకిత్ నకులు పూర బుల్తొద్దులేరు ముక్కుల నుంచి 10 జన వా రబ్బాయి దీపును వా జాలి వా విసులు వా సాత్ తాటి ఏకల్న ಒಂದಕ್ಕುಲ ಅಕಲು ಮುರಣಿಗೆ ಅಂತೀನ 10 ಜನ ಮುರಣಿಗೆ ಅಂತೀನ ಅక్కడ ಬಾತರ್ತಿ ಮೇರೆ ಅಕಲು ಕುಡ್ಲದ ಅಕಲು ಓಲ ಸಟ್ಟ ಪೇರು ಮಾರ್ಲಿ ನಾ ಓಲ ಅಪ್ನ ಅಕಲು ಅಕಲು ಬಾತರೆ ಬೋಚಾವ ಹಲೋ ಹಲೋ ಅವು ದಾದ ಪಟಾಕಿ ಬಿಡಪ್ಪ ಸೌಂಡ್ ಅನ್ನಿ ಓ ಓ ಪಟಾಕಿ ಎತ್ತಿ ಓ ಉಂಟು ಹಲೋ ಹಲೋ ಅವು ಪಟಾಕಿ ಎತ್ತು ಬೊಕ ಅವು ಕಸಬುಲ ಯಾಕುಬುಲ ಬಾಂಬು ದಕ್ಕದು ಗುಗ್ಗು ಕಸಬಲೆ ಯಾಕುಲ ಬಾಂಬು ದಕ್ಲು ಒಪ್ಪನ ಬಾಂಬು ದಕ್ಕದು ಗುಗ್ಗು ಅಕಲು ಬಾಂಬೆ ಏರ್ಕೋರಿ ಅಕಲ ಕಾಯ್ತು ಮಕ್ಕಳು ಮಾರಲು ಬಣ್ಣಗನೆ ಪತ್ತೊಂದು ಬೈತಿ ನೀನು ಇಂದ ಮೇರೆ ಈ ಐತಿ ಇದಕ್ಕೆ ಬೋಚಾವ ಅಕಲು ಕನ್ನಡ ನೆತ್ತರಿ ನಿನಕೇರ್ವೇರಿ ಅವ ಬರಿಟುಂತ ಆ ಬುಕ್ಕ ಯಾನು ಫೋನ್ ಮಾಡಿ ತಿಂದ ಬಂಡ ಅಂತಾಯೇ ದೇ ಇರ್ ಬಣ್ಣಗ ಆ ರಿಚ್ ಗೋಲ್ಡ್ ಬತ್ತದಲ್ಲೇ ಓರ್ಮ ಲೀಟ್ರ್ ರಿಚ್ ಗೋಲ್ಡ್ ಆ ಒಂಜಿ ಒರ್ಮ ಲೀಟ್ರ್ ರಿಚ್ ಗೋಲ್ಡ್ ಮುಳ್ಳು ರಿಚ್ ಗೋಲ್ಡ್ ಮುಗಿತದು ಎಣ್ಣೆ ಎಣ್ಣೆ ಹೌದೇ ಅವು ಎಲ್ಲೊಂಜಿ ಹಾಕಬುಣಿ ಎಣ್ಣೆಗಾಡ್ರಿ ಆತ ಓ ಎಲ್ಲ ಕರೆನ್ಸಿ ಇರತ್ತ ಕನಪ ಕನಪ ಬತ್ತಾನ್ಲಿ ಇಂದ ಇಂದ ಪಲ್ಪನೆಗೆ ನಾವು ಆ. ಈ ಗಡಿ ಫೋನ್ ಮಲ್ಪಚ್ಚಿ ಅವ ಮೂರು ರೋಮಿಂಗ್ ಭಯಂಕರ ಕಾಸು ಪೋಪುಂಡು ಇಂದ ಈ ವಾಟ್ಸಪ್ ಮೆಸೇಜ್ ಮಲ್ಪೋ ದೀಪೆ ದಿಪೆ ఎమెరే ఎమెరే ಏರ್ ಮೆಮ್ಮೇರು చెక్క అమ్మెర అత్తి ఎమెరే ఎమెరే ಓ అవి ఏరు పాతేరు నీరు ಅವು ಚಿತ್ರ ಹೋಗ್ತಿ దాతేగే ಆ ಎಣ್ಣೆ ಬಿಡ್ಗೆ ఎన్న ಹಾ. మీను అయిపోయారా ಮೀನುಗಾರ ಪೆತ್ತು ಮಗ? ನರಕೊಡು ನರಕೊಡು ಏರ್ ಮೊದಲು ಕೆಲವು ಜನ ಕರೆಂಚೇರು ಬರೋರ ಕರೆಂಚವು ನೀವು ಗೊಬ್ಬ ಇಂಚಿನ ಮೊತ್ತ ಶಿಕ್ಷೆ ಉಂಟಲ್ಪ ಹೌದಾ? ಅಂಚ ఎమెరే ಹಾ? ಇತ್ತ ಇರು ಲೋಕದ ಹಿಸ್ಟ್ರಿ ಪೂರ ಇರ್ನ ಕೈಟುಂಡ ಅಂದ ಅಂದು. ಮಾತೇರ್ನಲ್ಲ ದೇನ್ನವರ ತೂಲಿ
దాదా దుప్పునే ఎన్నవరే ఏ పందొర తూలే దాదా నిన్ను ఎన్న ఏ తాయిసి ఉండుందొర తూలే ಐಸಾ ಅಂಚಮದ ತೂಯ ರಾಪಜಿ ಬೇವು చావంద ಚೊರ ಅಂಚ ತೂಯ ರಾಪಜಿ ఎన్న రిక్షడే బత్తది ఎన్న చాల్పర్రంటూ ఒట్టేది జన్న ఆవంద ವಾ ಚೊರ ಮರ వర తూలే నా పుదర్ దాదవన్ని ఎన్న పుదర సురేసి సురేష్ ను ఇట్టునాడోడు సురేష్ అన్న సూటు నాడ్లే ಸೂಟ್ ನಾಡ್ರಿ ಇದು ಬೆಳತ್ತಾರಿಯಾ చెత్తే అంచత్తి పుష్పను పీటి నాడు జరా అంతే సురేష్ అన్న సూటు నాడ్లే ಅವ್ ಎಸ್ ಇಟ್ನಾರ ಸೂಟ್ ಹತ್ತಿ వచ్చి సావులో నాడ్లేవరా ಎಸ್ ఇంకా తన్ను బట్ట ఎప్పే ఉందెన్న బట్టత్తి ఇంగనే ಬೆದು ఉందెన్న ఎప్పే మంగద బట్టద లెక్కతని ಅವು ಐಡೆಂಟಿ ಕಾರ್ಡ್ ಎತ್ತಿನ ಮೇ ಬಟ್ಟ ఐడెంటిద మంగద లెక్కని ఏ తన్న ఐసే తన్న ನಿಕ್ಕ ಮಲ್ಲ 40% ನಲ್ಲ 40% బచ్చవన్న నాన్న 40% ఇంక ఆ. నాన్న 40% ఆ. అన్న బుక్కొంచి ఎన్న అమ్మేరుంచి తీరుబోదు ఆజి తింగోలాండ అన్న ಆಜಿ ತಿಂಗಳಂಡ ತೀರ್ಬೋದು ಸೊತ್ತಿಜ್ಜಿ ಮಾರ್ರೆ ಸೊತ್ತಿಜ್ಜಿಂది ಆಜಿ ತಿಂಗಳಂಡ ತೀರ್ದು ಸೊತ್ತಿಜ್ಜಿಂది ತೀರ್ಬೋದು ಆಜಿ ಸುದ್ದಿಜ್ಜಿ ಸೊತ್ತಿಜ್ಜಿ ನಿಕ್ಕ ಒಂದು ದೀಪ ತೇನು ತೀರ್ಬೇಕು ಸುದ್ದಿಜ್ಜಿ ನಮೆ ಅಲ್ಪುಲ್ಲೇರು ಅವಂದು ತೀರ್ಬೇಕು ಕೆಜ್ಜತ ಆ. ಅಂದ ಅವು ಅಲ್ಪ ಒಳ್ಳೆರಿ ಒಲ್ಪ ಒಳ್ಳೆರಿ ಎಂಗ್ಲ ಅಲ್ಪ ಅಂದ ಅಲ್ಪ ಮಂಡು ಒಲ್ಪ ಅನ್ನ ಅಲ್ಪ ತೂಪೆ ಒಲ್ಪ ತುಲಗೆ ಅಮ್ಮೇರ ಪುದರಂಚ ನಿನ್ನ ಅಮ್ಮೇರನ ಪುದರಂಚ ಕಾಂತ ಪಣ್ಣಿ ಕಾಂತ ಪಣ್ಣೆನೆ ವೈಟ್ ನಾಡೋಡು ಕಾಂತ ಪಣ್ಣನ ಕಾಟೋಡು ನಾಡೋಡು ಇಂಚಿನ ಕಾಟೋಡು ನಾಡುನಿ చెత్తే ಕಾಟೋಡು ಇಂಚಿನ ಅತ ಅರ ಸೈತಿನ ಬೆಟ್ಟಿಗೆ ಬೋದು ಕಾಟೋಡು ದೀತ ಓ ಈರು ಮೈ ಕುಲ್ಲೋನರ ಕೇಟ್ ನಾಡೋಡು ಕೇಟಿ ನಾಡ್ಲೆ ಕಾಂತ ಪಣ್ಣೆ ಇಂಗೋ ಪಟ ಅಮ್ಮೇರನ ಅಂದೆ ನಮ್ಮೆರು ಇಂದೆ ನಮ್ಮೆರು ಆರು ಸ್ವರ್ಗಡುಲ್ಲೇರು ಅವರು ಸ್ವರ್ಗಡುಲ್ಲೇರು ఎమ్మరే ఇంకే నమ్మిన పొట్టతున్నగ పాతేరు కన్నాపుడు ఒరంజు పాతేరు నుంచి వేస్తే మళ్ళీ తూర్లే ఇది స్వర్గంలో కూర్చోండి ఒర చూరు పాతేర్ర పాతేరుడు ఇత్త కాలికి ఓళ్ళు రపక్క పాతెర్రలు అవడం మేరా అమ్మేరడా పాతెర్ర రాపుజి అంచమద పాతెర్ర రాపుజి పోయి పక్క పోండి పాతెర్ర రాపుజి ఆవంద నీరు బత్తది రడ్డు ఒట్టేతను టల్పర్రు ಹಿಂದೆ ಒತ್ತೆ నుంచి ಬಂದಾಲ್ಪು ಅಂಚಮತ ಪಾತೆ ರಾಪುಜಿ ಬಂಡತ ఆపునన్న దాన అంతే ವಾ ಚೊರೆ ಮರ ఒరతులే ಭೂಮಿ ಇಂಚಿನ ಚೊರಕ್ಲುಲ್ಲರ ఒరతులే ಹಲೋ ಚಿತ್ರಪ್ತ ಒಂಜಿ ವಿಡಿಯೋ ಕಾಲ್ ಮಲ್ಪು ವಿಡಿಯೋ ಕಾಲ್ ಅವೇ ಕಾಂತ ಪಣ್ಣೆ ಗೋರ ಈ ಸ್ವರ್ಗಡೆ ಉಲ್ಲತ ಕೊರು హలో కాంతమన్న హలో కాంతమ్మ ಮಗೆ ಉಳ್ಳೆ ಪಾತಾರಂಡು ಒಂಚೂರು ಬರ್ಬಾ నమ్మరు ఏత పొరలు లేరు వరా పప్ప ఆరు తెలుతుంది లేరియా మారలేరు లేక ఇది తెలుపునే రెడీ ಎಂಚಿನ ಗೌಜಿ ಮೂಳು ಬಾರಿ ಗೌಜಿ ಯಾನು ಸೊರ್ಕೊಡುಲ್ಲ ಬೇ ಓಳು ಯಾನು ಸೊರ್ಕೊಡುಲ್ಲ ಸೊರ್ಕೊಡುಲ್ಲಾರ ಮೂಳು ಭಯಂಕರ ಜಾಲಿ ಬೇ ಜಾಲಿಯಾ ಭಯಂಕರ ಗೌಜಿ ಬೇ ಅಂದ ಈ ಬರ್ಪಣ ಬೇ ಏನ್ ಬರ್ ಓಟೆ ಏನ್ ಬರ್ಪುಜಿ ಈ ಅವಳಿಪ್ಪಿಲೆ ಮರ್ಲೇಲಕ್ಕ ಪಾತಿರ್ದಲ್ಲಾರು తెలియకేనా దే పప్ప ఏం దాయ ఫోన్ మల్తన దాయ గొత్తుందా ఈడ చూరు పాతిరండు దే నాడితే సాకండి ఆ 30 సెంట్స్ జాగ్రత్త పట్టేని ఒల్పదీతారు ಹಲೋ ಅಲ್ಲ ಎಂಚ ಬೇ ಬೇ ಇರಕ್ಕೆ ಎಬ್ಬಿ ಪುಟ್ಟಾತ್ ಹೋತನ ಮರ ಎಂಕ ನಾಡಿతే ಸಾಕಂడి ನಮ್ಮ ಮಿತ್ತದ ದರ್ಖಾಸ್ತ 30 ಸೆಂಟ್ಸ್ ಜಾಗ ಉಂಡತೆ ಅವೇನ ಪಟ್ಟೆನ ಒಲ್ಪದೀತಾರಂದು 30 ಸೆಂಟ್ಸ್ ಪಟ್ಟೆನಾ ಗಮಗ ಇನ್ ಯಾನ 4 ಲಕ್ಷಗೂ ಮುತ್ತುಟ್ಟು ಫೈನಾನ್ಸ್ ಹಿಡಿದೀತ ಮಗ ಇನ್ನು ಬಿಡ್ಕೋ ಎಂಚ అయిన ముత్తూట్ ఫైనాన్స్ దీతాను 4 లక్షలు అయిన బుడుపావు ఈడ సన్ని మీరు ఇర బుడుపాదు పోతోలే తన్న ఇర ఎక్కిదు మీద ఐదు ಹೋಯ್ತಿರಿ ಇರ ಸన్ని ಮೀರ್ತ ಬೇರ ಇರ ಪಾತ್ ಇರ ಕಣ್ಣು ಗುಟ್ಟು ಬೆಂದು ಬುಡ್ಪಾವು ಕಣ್ಣು ದೇ ಎಮ್ಮೆ ಓ ಎಮ್ಮೆ ಬಂದೋಲ್ ಪ್ಲೇ ಸಾಲ್ನಿ ಮೀರ್ತ ಬಾರ ಪಟ್ಟಣ ಪೈಲಾಸ್ ಎನ್ನ ನಲಕ್ಕ ಕೆಟ್ಟದು ಬುಡ್ಡು ಸಾಲ್ನಿ ದೇ ಓ ಎಮ್ಮೆ ಇದು ಸತ್ಯ ಮರ್ಯಾದೆ ತಿರುವಂತ ಎನ್ನ ನಂಬರ್ ಇತ್ತವಲ್ಲ ಸ್ವರ್ಗಡುಲ್ಲ ಇರತ್ತ ಅಣ್ಣ ಸೀದಾ ಕೊಣತು ನರಕ ಪಾಡ್ಯಾರು ಇದನ್ನೆಲ್ಲ ಕೆತ್ತಂಡೆ ಉಳ್ಳವೆ
ಹಾ ಏರಡು ಬಾತಿರ್ನಿ ಎರಡು ಇದ್ದ ಬಾತೇರ್ನ ಅಂಚ ಮತ್ತೆ ಬಾಟ್ರಿ ಆಪಜವು ದಾನ ಅಂತ ಅವು ಅಲ್ಪ ಅಲ್ಪನೆ ಎಡ್ಡೆಗೆ ಮಾತ್ರ ಅಲ್ಪ ಕೊಡ್ತೀವಿ ಒಟ್ರಾಸಿ ಬಾಡ್ನತ್ತವು ಒಕ್ಕೆಂಚಿನ ಪಟ್ಟೆ ಮಾಡೋದು ಫೈನಾನ್ಸ್ ರೀತಿ ಅಂಚ ఇది ఎక్కడ పాత్ర ఉంది జన పుష్పే పుష్పేంది అవే ఓలార్పణ పుష్పే ನಲ್ಪತ್ತರಿಂದ ಸಂಶಯದ ಪ್ರಾಣಿ ಹೌದಾ ಆಗ ಸುರುಟೊಂಜಿ ಮದಿಮೆ ಹಾಕ್ತಂಡಿ ಹಾ ಸುರುತ ಬುಡೇದಿನ ಸಂಶಯಡೆ ಮುಕ್ಕು ತಿಂತಿ ಓಹೋ ತೆರ ಅಡ್ನೆ ಮದ್ಮೆದ ಕಾಕಜ ಪ್ರಿಂಟ್ ಮಲ್ತ ಪಟ್ಟೊಂದುಲ್ಲೆ ನಮ್ಮ ನಿಂತು ಅದೇರೋನಾ ಬಲ ಬಲ ఏడాతేర్ని యా ఏడాతేర్నింది యాని అమ్మట ఆతేర్ని తాతేనా తేర్ని సైపునగెత్త తాతేని వాతేరింది ఆవిడు సైపునగెంది మార్కెದ ಬರಿಟ್ ಮೀಂದ ಸಾಯ್ಬೇಡ ಸಾವು ತೇರ್ನೆ మార్కెದ ಬರಿಟ್ ಮೀಂದ ಸಾಯ್ಬೇಡ ಇಚ್ಚಿ ರಾನಮ್ ನೆಕರ ತೇರ್ನು మరి అదిరే ಮೀಂದ ತೊಂದು ಇಲ್ಲಡೆ ಹೋಯ ಹೋಯ ಕಟ್ಲಲ್ವು దా ఈ ఏర్న బాతేర్ని అవి యాన మధ్యాహ్నం ఉన్నాడా మద్దపన ఉన్నాడు ఆనమన ఇంచిన బాతేర్ని యాని అప్ప ఫోన్ ಮಾಡ್ನಾಗಲ್ಲ ಅಲ್ಲ ಫೋನ್ ఉండತ ಯಾ ಪಲ ಬಿಸಿಯಾ బిజీ ಯಾ ಪಲ ಬಿಸಿ ఏంటగే ಯಾನಕೇಂಡೆ ಈ ನಮ್ಲ ನಿನ್ನ ಫೋನ್ ಎಂಚ ಬಿಸಿ ಬರ್ಕೊಂಡು ಐ ಕಾಲ್ ಬಂದ್ಕೊಂಡು ಕಸ್ಟಮರ್ ಕೇರ್ಗೆ ಕಸ್ಟಮರ್ ಕೇರ್ ಕಷ್ಟ ಯಾನೊಂಜಿ ಮದ್ನಾಪುನ ಒಂಜಿ ಕನ್ನಾನಿಲ್ಲಿ ಅಪ್ಪ ಕಸ್ಟಮರ್ ಕೇರ್ಗೆ ಅನ್ನ ಕ್ಯಾರ್ ಇಜ್ಜ ಯಾನಕೇನು ಅದು ಯಾಪತ್ತು ನಗಲ ಬಿಸಿ ಇದ್ದು ಮೊಬೈಲ್ అన్న బుడేర వెళ్ళి తాతే ఇందెల అంచన బుడేర వెళ్ళి దాన్ని ఏప మొబైల్ బాతేర్న పొన్నులేన నంబెర్న వెళ్ళి ಇಂದೆ ಏನು ಎಲ್ಲಿ ಉದಾಹರಣೆ ಕೊರ್ಪೆ ಎಂಕ್ಲ ಇಲ್ಲಲ್ತ ಕೈತಲ್ದ ಆ ಮೇಸಿರ್ನ ಬುಡೆ ದಿಜ್ಜ ಮೇಸಿರ್ನ ಬುಡೆ ಯಾನ್ ಏಪತ್ತು ನಗಲ ಆ ಪೊಂಜ ಮೊಬೈಲ್ ನೇಲೋ ತಿಪ್ಪು ಹಾ ಮೊನ್ನ ಸಂಗತಿ ಗೊತ್ತುಂಡ ಯಾನು ಗುರುವಾರ ದಾನಿ ಮೇಸಿರ್ನ ಇಲ್ಲಡೆ ಹೋಪೆ ಮೇಸಿರ ತರಕಾಯಿ ಹಿಡಿದು ಕುಲು ಅಂತಿ ಬುಡೆ ಬಿತಿರ್ದಿಕನ ಬುಡೆದಿ ತೀರ್ನತ್ತಿ ಬೊಕ್ಕ ಬುಡೆದಿ ಪಾರ್ನಿ ಏರ್ ನೊಟ್ಟುಗು ಎಲ್ಪರ್ ನೊಟ್ಟು ಹಾ ದೇ ಎಲ್ಪರ್ ಒರಿ ಬತ್ತಿತ್ತೆಗೆ ಜಲ್ಲು ತುಂಬ್ಯಾರ ಆಯ್ ಜಲ್ಲಿ ತುಂಬುಣ ಅಮ್ಮೆನ ಬುಡೆದಿನ ಅಲಕ್ಕ ತುಂಬುಣ ಐಕ್ಯ ಬಾಣ್ಪುಣ ಐಕ್ಯನ್ ಬಾಣ್ಪುಣ ಸತ್ಯ ಅನ್ನ పొన్నులు నంబొడిచి అట్లా మొబైల్ బాతేర్న పొన్నులు మాత్రం నాంబుననే వడిచి ಒಂದು ನಿಮಿಷ ఆ ಹಲೋ ಈ ಒಳ್ಳೆ పోదులనా ఏరట్టుకు ఆ నీరుగా నా దాలజీ ಒಪ್ಪ ಉಳ್ಳಾಲಪ್ಪ ఉల్లాల ಉಳ್ಳಾಲು ఉల్లాలత ಉಳ್ಳಾಲಿಯ నువ్వు నిగంట నిగంట ಒಂದು ನಿಮಿಷ ಹಲೋ ಈ ಒಳ್ಳೆ ಆ ನೀರು ಬಾತೊಂದು ಬರೋದಿಲ್ಲಣ್ಣ ಒಂಜಿ ಬೇಡ ಅಲ್ಪ ಮೊಬೈಲ್ ನಂಗೆ ಸ್ವಿಚ್ ಆಫ್ ಮಲ್ಪುಗೆ ಎಂತ ಮೊಳ ಉತ್ತರ ಉಂತಲ್ಲ ಕಾಬುಜಿ ಮಾರೈತಿ ಒಂಜಿ ಮೊಬೈಲ್ ಸ್ವಿಚ್ ಆಫ್ ಮಲ್ಪು ಸ್ವಿಚ್ ಆಫ್ ಮಲ್ಪು ಅಂತ ಪಂಡೆ ಆವುಜ ಮಲ್ತಿನ ಸೌಂಡ್ ಎಂಕಿ ನೋಡು ಅಂಚ ಅಂಚ ಮೊಬೈಲ್ ಸ್ವಿಚ್ ಆಫ್ ಮಲ್ತಾಳು ಎಂಚ ಮೊಬೈಲ್ ಸ್ವಿಚ್ ಆಫ್ ಮಲ್ತಾಳು ಸ್ವಿಚ್ ಆಫ್ ಅಂಡ ಮೊಬೈಲ್ ಪಂಡಿ ಗುಡ್ಲೆ ಸ್ವಿಚ್ ಆಫ್ ಅವು ಮಲ್ತಾಳು ಇರೇಗೆಂಚ ಗೊತ್ತಾಯ್ನಿ ಐತೆ ಟೊಂಕಾನ ಸೌಂಡ್ ಐತಿ ನಿಂದು ಅವು ಟ್ವಿಂಕ ಸೌಂಡ್ ಬತ್ತನ ಸ್ವಿಚ್ ಆಫ್ ಅಂಡ ಒಂಜಿ ವೇಳೆ ಸ್ವಿಚ್ ಆನ್ ಅಂಡ ಎಂಚ ಸ್ವಿಚ್ ಆನ್ ಮಲ್ತೇರ್ಡ ಒಂದು ನಿಮಿಷ ಹಲೋ దాలజీ మొబైల్ స్విచ్ ఆఫ్ మల్తానా ఎక్కడ మల్తానా ఒక్కడే సంశయం నేను వాళ్ళు పాప ఎక్కడే మొబైల్ స్విచ్ ఆఫ్ మల్తాను నీకు మారలే నీకు మారలే అవించి నేను చేస్తా అవించి నేను చేస్తా చెప్తానే ఉన్నా బే అవి చేస్తానా బొక్క అవి చేస్తాను బొక్కిచ్చిన అమ్మేరత అమ్మేరత మరా బొక్కి నాచి చెట్టిన వేసవాడు ఉత్తి గుట్లు అమ్మేరు లేపునా అమ్మేరత్యా బొక్క ఈ అమ్మేర్ యమ యమ యమాత్ ఫల్సారు యమన గుర్త ఎంకిచ్చా గుర్త అವು ಎಂಚೇನೆ ಓಣ್ಣ ಎಲ್ಲ ಸುರುಟು ನಂಬುಜಣ್ಣ ಬುಕ್ಕ ಎಲ್ಲ ಸುರುಟು ನಂಬುಜಿ ಬುಕ್ಕ ನಮ್ಮನ ಅಮ್ಮ ಎಂಬಿ ಎಂಚ ಎನ್ನ ಇಷ್ಟ್ರಿ ಪೂರ ಪಂಡೆ ಇರುತ್ತೆ ಆರಿ ಯಾನ ಸೈಪುನ ಪಂದಲ ಅಂಡೇರು ಏ ರಾಜಣ್ಣ ರಾಜನ ಪಂಡಿಂದು ಅಂತ ಕೆನ್ನ ಬಣ್ಣವಾ ದಾನೆ ಬಣ್ಣದ ಕೇಂದು ತೂಲೆಗೆ ಅಂದ ಕೇಳಿಗೆ ಚೂರಂಚೂಲೆ ಕೇಳಿ ಅಲ್ಲ ಅಣ್ಣ ಎಮ್ಮಣ್ಣ ಎಣ್ಣ ಜಿತ್ ಪಣ್ಲೇನ ದಾದಾ ಮಿನ್ನ ಅವೆ ಎಣ್ಣ ಕೈಲಾಸ ರೂಪ ನಾನು ಗೆಲಿಂಡ ಯಾನ್ ಏರು ಏರು ಎಮ್ಮೆ ಅವೆ ಎಮ್ಮೆಂದ ಬಂಡಿ ಬಗಂಜಿನ ಪಂಡೆ ಯಾನ ಸೈಪುಣಿ ಆಪ ಅಂದೆ ಭೂಮಿ ನಮಿತಿ ಏತ ದಿನ ಉಳ್ಳೆ ಅಂಗಂಜಿ ಪಣಲ್ಲಿ ಅಂದಿರೇಗ ಪುಷ್ಪೆ ಅವೇ ಸಂಸ
ಸಂಸೆ ಪುಷ್ಪೆ ನಿನ್ನ ಲೆಕ್ಕ ಉಂಡು ಎನ್ನ ಬುಧರ್ಲ ಗೊತ್ತದೆ ಪುಷ್ಪೆ 42 42 42 ಹಾ. 42 ಹಾ. 48 ವರ್ಷ 48 ವರ್ಷ 48 ವರ್ಷವೇ ದಾದಾ ನನ್ನ 48 ವರ್ಷ ಅದು ಬದುಕೈತಾ ವರ್ಷ ಅಂದೇರು ಬನ್ನಿ 42 ದಿನ ಎತ್ತಿರಿ ಎಂಚಂಡೆ ಮರ್ಲೇಲೆ ಏ 48 ಜಂಕೆಲ್ಲ ಮತ್ಮಂಡು ನಿಕ್ಕು ಮದ್ನುಂಡು ಎಂಕುದಾಲ ಅಂತಾರೆ ಅಭಿಜಿತ್ ಕೊನಪನೆ ಯಾವಂತ ಎಂಕೊಚ್ಚೂರು ಆತ ಬೋದ್ನ ಪನ್ ಬರ್ಪೆ ತಿಂಗಳು 24 ತಾರೀಕದಲ್ಲಿ ಕಾಂಡೆ 5ನೇ ಕಾಲಕ್ಕೆ ನಿನ್ನನ್ನು ಕೊನೊಪ್ಪನೆ ಯಾಪ ಕಾಂಡೆ 5ನೇ ಕಾಲಕ್ಕೆ ಕಾಂಡ ಐನೇ ಕಾಲಕ್ಕೆ ನೆಟ್ಟಿ ಜನ ಕೆಟ್ಟುಂಡು ಎಂಚ ಆ ಜನ ಕಾಂಡ ಐನೇ ಕಾಲಕ್ಕೆ ನಾನು ಕೊನಪ್ಪುಣಿಗೆ ಕೊಣಪೆರಿಗೆತ್ತ ಯಾ ಲಕ್ಕನ ಎಲ್ಲ ರೆಂಟೆ ಆಗ್ಬೋದು ಅಲ್ಲ ಇರಿಗುತ್ತೆ ಆ ಲಕ್ಕನದೇ ಎಲ್ಲ ರೆಂಟ ಅವನಿಗೆ ಎಂಚ ಲಕ್ಕನಾಗೆ ಎಲ್ಲ ರೆಂಟ ಭಕ್ತರಕ್ಕೆ ಲಕ್ಕಡು ಜತ್ನಲ್ದ ಕೂಡ ಲಕ್ಕೇರ್ನ ಇಜ್ಜಿ ಐನೇ ಕೊನಪನೆ ಕೊನೊಪ್ಪನೆ ಅಣ್ಣ ಅಂದಣ್ಣ ಇಂಕ ಮದಿಮೆಂಡು ಅಣ್ಣ ಮದಿಮೆ ಉಪ್ಪಡು ಸಾವು ಉಪ್ಪಡು ಮದಿಮೆಂಡು ದಾದಂಡ್ಲ ಅಪ್ಪನೆ ಅಪ್ಪನೆಜ್ಜಿ ಓ ಅಣ್ಣ ಅಂತ ಒಂತ ಅಂತೆ ಒಂತ ಜಾಸ್ತಿ ಆಗ್ಲಿ ಇಂಕ ಮದಿಮೆಂಡು ಆಪಿಜ್ ಮೇಲೆ ಕನುಜ ಮೂನ್ ಬರೇಲಕ ತದ್ದಿದ್ದಾರೆ ಮೂಜಿ ಮತ್ ಮಾಡಿತ್ತು ನನ್ನ ಇದು ಶುರು ಮತ್ ಇಂಚೋಲ ಕಡೆ ಬಂದೆ ನಿಕ್ಕು ತುಂಬಂಜಿ ಮದಿಮೆ ಆತಿತ್ತಿಜ ಆತಿಜ అయితే ధర్మకు ఇంక నేను పడిపోతున్నా దుమ్ముదు బుడిది ఇంక నేను పడిపోచి ధర్మకు ದಾದನ್ ತುಂಬದ ಬಡ ದಾದನ್ಯಾ ಬಾರಿ ಮಲ್ಲ ಕತೆ ತುಗೊಂಜಿ ಎಲ್ಲೆ ಮಲ್ತ ಬನಗೆ ನಾನು ಒಂಜಿ ದಿನ ಬೆಂದದ ಪಚ್ಚಿದ್ದು ಇಲ್ಲದ ಚಿಟ್ಟೆಡ್ ಬದುಕುಲ್ಲ ಅಂತನ್ನ ಓಹೋ ಅದು ಹೊರ್ತಾನೆ ನನ್ನ ಬುಡೆದಿಗೆ ನಾನು ತೂದು ಮಸ್ತ್ ಬೇಜಾರಾಗಿ ಅಲ್ಲಿ ಬಂಡಾಲ ಇರ್ಮುಳಿ ಕುಲ್ಲೆ ಬಚ್ಚಿದುಲ್ಲಾರು ಯಾನ್ ರಪ್ಪ ಪೇಂಟಿ ಓದು ಅಂತ ಮೀನು ಬತ್ತೊಂದು ಬರ್ಬೇಕು ಮೀನಿಗೆ పోయిన ఎన్న మీన టెంపదడికి పోతు తీరువాలి టెంపదడికి బొక దాద మల్తా ఒక ఉప్పు ఉంచి వాళ్ళు తొండి ಉಪ್ಪಾಡು ನಾಡಿ ಓಲ್ ದೀತಾಲ್ ದಿಗುತ್ತಿದ್ದೆ ಸೈತಿದ ನೀವು ಉಪ್ಪಾಡ್ ನಾಡಿದ್ರಿ ಓ ನನ್ನ ಅಂಚತ್ತು ಬೊಕ ನೆಕ್ಸ್ಟ್ ಮದ್ವೆ ನೆಕ್ಸ್ಟ್ ದಿನದ ಅವ ಎತ್ತ ಪೊಣ್ಣು ನಂಜಿ ತೂತೆ ಬೇತೆ ಈ ತೋಡ್ ನಿಚ್ಚಿ ಅದೇ ಬಂದು ಉಂತಾವ ಅಡೆಗೆ ಉಂತಾವು ನಿನ್ನ ಎಡೆಗೆ ಮುಗಿದಿಲ್ಲ ಯಾವನ್ನ ಎಂಕ್ ಮಧ್ಯಮ ಪೂರ ಫಿಕ್ಸ್ ಆತನಣ್ಣ 42 ವಾಲ್ ಬುಕ್ ಆತನ ವಾಲ್ ಬುಕ್ ದಾಲ ಮಲ್ಪರ ಆಪ್ ಜಂಕ ಕೊನೋಡೆ ಒಂಚೂರು ಸೇರಲಿ ಆಪಜಮಣೆ ಅಭಿಜಾಟ ಇರುವಲ್ಲ ಕಾಪುಡ ಅಪ್ಪ ಎಂಕೇರ್ಲ ಕೆಣ್ಣಕಲಿ ಸೇರ್ದ ಎಂಕೇರ್ಲ ಕೆಣ್ಣಕಲಿ ಸೇರ್ ನೀರೇಕಿ ಪೊಲೀಸ್ಗ ಹಲೋ ಹಲೋ ಮೆಂಬರೇ ಹಲೋ ಮೆಂಬರೇ ಹಲೋ ಇರುವಲ್ಲ ರೀ ಯಾನು ಮೀಟಿಂಗ್ ಇಡಲ್ಲ ದಾದಾ ವಿಷಯ ದಾದಾ ರಪ್ಪ ಬಲ್ಲೆ ಯಾನು ಇಲ್ಲದ ಓಣಿದ ಅವಳುಲ್ಲ ದಾದಾ ಯಾನು ಕೊಳಪೇರಿಗೆ ರಪ್ಪ ಬೋದವಲ್ಲ ಓಟೆ పోతువల్ల ದಾದಾ ಯಾನು ಎಮ್ಮೆ ಹತ್ತು ಕೊಳಪೇಗಿ ರಪ್ಪ ಓಣಿ ದಾಡಿ ಬಲ್ಲೆಗೆ ದಾದಾ ರಪ್ಪ ಓಣಿ ದಾಡಿ ಬಲ್ಲಿ ಬರ್ಪ ರಪ್ಪಲ್ಲಿ ಮತ್ತೆ ಯಾವಂತೆ ಒಂಚೂರು ಸೇರಾದ ಕೊರ್ಲೆ ಆಪಜಮಣೆ ಜನಕ್ಕೆ ಒಂಚೂರು ಸೇರ ಅವಂದ ದಿಕ್ಕು ಒಲ್ತುಂದು ದಿಕ್ಕಿನಿ ಇದು ಒಲ್ತೆ ದಿಕ್ಕಿನಿ ಸ್ವಲ್ಪ ರಿಕ್ಷಾ ಸ್ಟ್ಯಾಂಡರ್ಡ್ ಇತ್ತು ಮಾರ ಒಂಜಿ ರಿಕ್ಷಾದಾಗ್ಲ ಮಾಡ್ತಿರ್ಬೇಕು ಯಾನ್ ಮುಂದತ್ತನ ಮಾರ್ಲ ಕೆಟ್ಟ ಗುರ್ತುಂಡ ಎಂಕು ಗುರ್ತುಂಡು ಕೆಟ್ಟ ಗುರ್ತಾಂಡ ಎಂಕ್ಲ ಭಯಂಕರ ಕ್ಲೋಸ್ ಅಂತ ಕೆಟ್ಟ ಕ್ಲೋಸಾ ಭಯಂಕರ ಕ್ಲೋಸ್ ಎಂಕೊಂಚೂರು ಜಾಸ್ತಿ ಮಾಡ್ಪೇರವನೋನ ಬೇರೆಡ ಅಜಂಟ ಚೂರು ಜಾಸ್ತಿ ಮಾಡ್ಪೇರವನ ವರ್ಷ ಹಾ ಇಂಚಿ ಬಲ ಯಾ ಮಾತಾಡ್ಬೋದು ಆನೆ ಈ ಮರ್ಲೆ ಮರ ಪಂಚಾಯತ್ ಊರ ಫೋನ್ ಆನಿಗೆ ಯಾನಿಗೆ ಜಮ್ಮು ಆನಿಕೆ ಯಾನಿಗೆ ಇತ್ತ ಮಕ್ಕಳು ಇದು ಆಯ್ತು ಅಂಚ ಬರ ಪರವಲ್ಲಿ ಕಡೆಗಳ ಇದು ಎಮ್ಮೆನೆ ದಾದಾ ಆಗ ಚೂರು ಜಾಸ್ತಿ ಮಾಡ್ಬಾರ ಬಲ್ಪರ ಎಂಚ ಆಗ ಚೂರು ಜಾಸ್ತಿ ಮಾಡ್ಬಾರ ಆಪಜಿ ಆವಂದಣ್ಣ ಅಂದ್ರೆ ಎಂಕ್ಲ ಒಂದೇ ಅಪ್ಪ ಜೋಕು ಲೆಕ್ಕ ಇತ್ತು ನಕ್ಲಣ್ಣ ಈ ಚೊರೆ ಆಪಜಿ ಆಪಜಿ ಯಾಪುಜಿ ಬಂಡ ಹೆಚ್ಚಣ್ಣ ನನ್ನ ಎಂಕ್ಲ ಒಂದೇ ಬಟ್ಟಲು ಜೆತ್ತೊಂದು ಒಂದೇ ಪಂಚಾಯತ್ ಉಂಡಿ ನಕ್ಲಣ್ಣ ಆಪಜಿ ಬಂಡ ಕೇನು ಜಮಾರ ಒಂಜೆ ಎಂಚ ಒಂಜೆ ಬಟ್ಟಲ್ರಿ ಒಂದೇ ಬಟ್ಟಲು ಉಂಡೊಂದು ಒಂದೇ ಬಟ್ಟಲು ಜೆತ್ತೊಂದು ಒಂದೇ ಪಂಚಾಯತ್ ಜೆತ್ತೊಂದು ನಕ್ಲಿ ಮರ್ಲಾಟು ಆಪಜಿ ಬಂಡ ಆಪಜಿ ಹೋಗೆ ಆಪುಜಿ ಬಂಡ ಹೆಚ್ಚಾಪುಜಿ ಅವ್ ಇರು ಬಂಡಲೆ ಕಾಪುಣ ಇರು ಮರ್ಯಾದೆ ಸೇರ್ಸಲಾಗಿ ಸರಿ ಒಂಜಿ ಇರು ಪೋರ್ಸ ಸೇರ್ಸಲಾಗಿ ಸೇರ್ಸವೆ ಸೇರ್ಸಲಾಗಿ ನಿನ್ನ 40 20 ರೂಪಾಯಿ
ಬರ್ಕ ಬುಡ್ಚಿ ಹಾ, ಎನ್ನ ಬುಡ್ಚಿ ನಾನು ಕೊಂಡಲೆ ಹಾ ನಾನು ಕೊಂಡಲೆ ಧರ್ಮಗೆ ಎನ್ನ ಅರ್ಧ ಬೋದು ಅತ್ತೆ ಅಂದ ನಮ್ಮ ಒಂಜೆ ಅಪ್ಪನ ಜೋಕುಲ್ ಲೆಕ್ಕತ್ತ ಏರಪ್ಪ ಏರಪ್ಪ ನಮ್ಮಪ್ಪ ಏಪೆ ನಿನ್ನಪ್ಪ ಬೋಳರ್ಡಿ ಎನ್ನಪ್ಪ ರಾಮ ಕುಂಜಾಡಿ ನಮ್ಮ ಒಂಜೆ ಬಟ್ಟಾಲ್ಡ್ ತಿಂತಿನಟ ಓಬಟ್ಟಾಲು ಯಪ್ಪೆ ಒಂದೇ ಬಟ್ಟಾಲು ನೆರಾಪುಂಡ ಅವೆಂಚ ಕಾಯ್ವಾಡ್ ನೆಂಚ ಒಂಜೆ ಪಾಜ ಒಂಜೆ ಪಾಜ ನಿನ್ನ ಪಜನಿತ ಪರಿಪ್ಪೈತ ಮರ್ಲ ನಿನ್ನ ಪಾತ್ರೆಗಿಂತ ಅರ್ಧ ಪೋತು ಮರ್ಲೆ ಅಣ್ಣ ಒಂತೆ ಜಾಸ್ತಿ ಅನ್ಪ್ಲೆ ಅಣ್ಣ ಆಪುಜಿ ಬಂಡ ಆಪುಜಿ ಚೊರಾನ ಪೆರ ಬಲ್ಲಿ ಮುಲೆಚ್ಚ ಚೊರಾನ ಪೆರ ಆಪುಜಿ ಅಂಡ ಆಪುಜಿ ಮೆಂಬರ್ ಓಡಿ ಒಂದು ಮಾರ ಏ ಮೆಂಬರ್ ಬಲೆ ಮೆಂಬರ್ ಓದ್ತೀರಿ ಮೆಂಬರ್ ಬೇರೆ ಆಪುಜಿ ಬೇರೆ ಆಪುಜಿ ನಾನು ಮೀಟಿಂಗ್ ಇದ್ದೆ ಸರಿ ಸರಿ ಸೇರ್ಸಾವು ಆಗ್ಲೇ 3 ಜನ ಸೇರ್ಸಾವು ಅದ ಉಷಾಕನ್ ಉಂಡತ ಉಷಾಕನ್ ಒಂಜಿ ಐಡೆಂಟಿ ಕಾರ್ಡ್ ಕೋರು ತೀರು ಪೋತಿನ ಅಂದ್ ಮಾರೆ ಏರೆಗೆಲ್ಲ ಗೊತ್ತು ಜಾರ್ ನಂಜಿ ಎಲೆಕ್ಷನ್ ಓಟ್ ಮಾಡ್ರೆ ಉಂಡು ಆ ಒಂಜಿ ಐಡೆಂಟಿ ಕಾರ್ಡ್ ಕೋರ ನಾಲಾಪಜಿ ಮನ್ಪು ಮನ್ಪು ಬಕ್ಕ ದಿಕ್ವೆ ದಾದಮ್ಮೆ ಇರ್ ಮಾತೇರೆಲ್ಲ ಐಡೆಂಟಿ ಸೇರ್ತಾದೆ ದಾದ. ಎನ್ನ ಐಡೆಂಟಿ ಕಾರ್ಡ್ ಹೋಗ್ಬಿಟ್ಟಿಟ್ಟು ದಾದ ವಿಷಯ ದಾದ ಎನ್ನ 40 ಇಟ್ಕೊಂಡು ಉಪ್ಪಿಟ್ಟಿಟ್ಟಿರ್ಕಿ 40 ಡೇಟ್ ಕೊಂಡು ಉಪ್ಪಿಟ್ಟಿಟ್ಟಿರ್ಕಿ ಅಂದ ತಲಪಾಡಿ ಜಾತದ ಬೇತ ಬಸ್ ಇಟ್ಟವಲ್ಲ ಹೆಚ್ಚಿನೆ 40 ಡೇಟ್ 48 ಬಸ್ ಉಟ್ಟತ್ತು ಬಕ ಯಾನ್ ಭೂಮಿದ ಮಿತ್ತು 48ಕ್ಕೆ ಮಾತ್ರಗೆ ಏರ್ ಬನ್ನಿ ಆತೆ ದಿನಗೆ ಏರ್ ಬನ್ನಿ ಎಮ್ಮೆ ಬನ್ನಿ ಅವು ಏರಿ ಅವು ಎಮ್ಮೆ ಎಮ್ಮೆ ಯಾನ್ಲ ಸುರುಕು ನಂಬಿಜಿ ಎಮ್ಮೆ ಎಂದು ಬೊಕ್ಕ ಆ ಜನ ಎನ್ನ ಇಡೀ ಕಥೆಯನ್ನು ಪಂಡು ನಾ ಜನ ಇದು ಎಮ್ಮೆ ಎಮ್ಮೆ ಎಂದು ಐಕೆ ಈರೊಂಜಿ ಪಂಡದ ಎಂಕು ಜಾಸ್ತಿ ಮಾಡ್ಕೊಳಕದಲ್ಲ ಅವು ನಿನ್ನ ನಲ್ಪತ್ತೆರಡು ಎಂಚ ಕೊನಪನ ಮಾಡು ಅವು ಕೇಳಿ ಅವು ಇತ್ತೆ ಎನ್ನೊಂಜಿ ವಾರ್ಡದೊಂಜಿ ವಾರ್ಡದೊಂಜಿ ಜನ ಎಂಚ ಕೊನಪನ ಅವು ಎನ್ನಡಕ್ಕೆ ಏನಂತ ಎಂಚ ಕೊನಪನೆ ಅವು ಕೇಳಿ ಅಣ್ಣ ಅಣ್ಣೆ ಸ್ವಾಮಿ ಇದು ಯಾನೆ ಈ ವಾರ್ಡದೊಂಜಿ ಮೆಂಬರ್ ಐಕಿ ಎಂಕಂತೆ ಪುದರುಂಡು ಈ ವಾರ್ಡ್ ಸೂಪರ್ ಆಯ್ಗೆ ಎಲ್ಲೊಂಜಿ ಮದಿಮೆ ಉಂಡು ಉಂದ ಅಂದು ಆಯನ ಇರು ಕೊಣಪ್ಪರಿಗೆ ಆಯ್ಗೊಂಜಿ ಒಂಚೂರು ಜಾಸ್ತಿ ಮನ್ಪು ಕೊಣಪನಂದು ಜಾಸ್ತಿ ಅನ್ಪಿಂಚಿನಿ ಜಾಸ್ತಿ ಮನ್ಪುಲ್ಲ ಅಣ್ಣ ಯಾನು ಈ ವಾರ್ಡ್ದ ಮೆಂಬರ್ ತಾದೇ ಜಾಸ್ತಿ ಅನ್ಪಿನಿ ಆಯ್ಕೊಂಚೂರು ಆಯ್ಸು ಜಾಸ್ತಿ ಮನ್ಪುಲ್ಲ ಯಾನು ಈ ವಾರ್ಡ್ದ ಮೆಂಬರ್ ಯಾನು ಪಂಡ್ಲೆಕ್ಕ ಪೂರ ನಡಪುಂಡು ಇದು ಮೆಂಬರ್ ಅತ್ತಿ ಏರ್ ಅನ್ಲ ಮೂಲ ಆಪುಜಿ ಆಪುಜಿ ಮಂಡೆಂಚ ಆಪನಲ್ಲ ಯಾನು ಈ ವಾರ್ಡ್ದ ಮೆಂಬರ್ ಯಾನು ಅಪ್ಪ ಮೆಂಬರ್ ಅಪ್ಪನ ಪಕ್ಕಡೆ ಅಪ್ಪ ಮತ್ತೆ 50 ಜನ ಓಟ್ ಮಾಡ್ತಾರನ್ನ ಇದು ಆಪುಜಿ ಮಂಡೆಂಚ ಆ ಮೂಲ ಏರ್ಲ ಗೆಲ್ಪುನ ಕಲಿತಾರ ಆ ಗೆಲ್ಲೊಂಜಿ ಮದಿಮೆ ಉಂಡು ದಾದ ನಿನ್ನ ಕುಸ ದಾದ ಬಣ್ಣ ಬಬ್ಬೆ ಪಾಡ್ಲೆ ಐ ಟೋಲ್ ಚೇಂಜಸ್ ಇಚ್ ಅತ್ತು ಸಾಲ ಮಾತ್ರ 500 ಉಂಟು ಒಂಚೂರು ಜಾಸ್ತಿ ಅಂತ ನಮ 500 ಉಂಟು ಆಪುಜಿ ಬಂಡ ಕೇಳಿದೆ ಪಕಡಿಸಿ ಚೊರಲ್ ಪುಜಿ ಆಪುಜಿ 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 ಸಾರ ಉಂಟು ಏರೆಲ್ಲ ಪಾತ್ರ ನಮ ಮನಬಲೆ ಮತ್ತೆ ಚೂರು ಜಾಸ್ತಿ ಅಂತ ನಮ ಎಲ್ಲ ಚೂರು ಪಂಡ ಅರ್ಥ ಆಪುಜಣ್ಣ ಇಂದ ಪತ್ತ ಲಿಂಕ್ ಸೇರೆ ಆಪುಜಿ ಅತ್ತ ಚೂರು ನೀರು ಎಂಚಲ ದಾದ ಮಂತದ ಅನ್ಲಾವಣ್ಣ ಚೂರು ಸೇರ್ಸ ಅಣ್ಣ ನಾಯಕ ಇದು ಆಪುಜಿ ಬಂಡ ಆಪುಜಿ ಸೇರ್ ಆಪುಜಿ ಎತ್ತು ಬಂಡ ಆಪುಜಿ ಪಕ್ಕಡಿಸಿ ಇದನ್ನ ಆಪುಜಿ ಬಂಡ ಚೂರು ಸೇರ್ಸಲ್ಲ ಒಲ್ತಲ್ಲ ಅವು ಬಂಡ ಆಪುಜಿ ಯಾನೊಂದು ಮೆಂಬರ್ ಒಲ್ತಾಂಡ ಅವಾಗ ಒಂಚೂರು ಸೇರ್ಸಲ್ಲ ಸೇರ್ಸೋಡಣ ಚೂರು ಪ್ರಾಯ ಸೇರ್ಸಲ್ಲ ಸೇರ್ಸೋಡ ಒಲ್ತಲ್ಲ ಇವ್ರು ಸೇರ್ಸಲ್ಲ ಆಪುಜಿ ಬಂಡ ಇದ್ದ ಮಲ್ಪ ಬ್ಲೂಟೂತ್ ಮಲ್ಪ ಏತು ಸಣ್ಣ ಮಲ್ತಾರತ್ತ ಸಣ್ಣ ಆಂಡತ ಸೆಂಡನ್ ಆಂಡ 35 ವರ್ಷ ನಿಕ್ಕೆಚ್ಚಂಡ 5 ವರ್ಷ ಬಚಾವ್ 35 ವರ್ಷ 25 ವರ್ಷ ಅವು ಯಾರು ಮೀಟಿಂಗ್ ಇಡುತ್ತೆ ಅವೇ ಯಾಕಡೆ ಬೇಕ ಬರ್ಕೊಂಡು ಅಲ್ಪ ಅಜ್ಪ ದಿಕ್ಕೊಂಡು ಎಂಕ್ ಗೊತ್ತಿತ್ತೀರಿ ಇರ್ ಪಾತೆರ್ನ ದಿಕ್ಕು ಯಾರು ಮತ್ತೆ ನಾಪುಂಡು ಆತ ನಾನೇ ಅವತ್ತೆ 35 ನಾನೇ ನಂಬರ್ ಅತ್ತ ನಾನೇ ನಿಕ್ಕೆ 35 ಜಾಸ್ತಿ ಅಂತೆ ಅವ ಎಲ್ಲರ ದುಕ್ಕ ಬೂತು ಗುಳ್ಳೋಡು ಅವ ವರ್ಕ್ ಉಂಡು ಎಲ್ಲ ಮದ್ಮೇವಲ್ಲಿ ಮತ್ತೆ ಬರ್ಬೇಕು ನಾನು ಚೂರು ಬಿಸಿ ಇಲ್ಲ ಎಲೆಕ್ಷನ್ ಒಂದು ಸಾರ ಮೇನಿ ಕೊರ್ಕ ಕಾಸು ಇದು ನಮ್ಮ ಒಂಜಿ ಇರೋ ಮೇನಿ ಜಾಸ್ತಿ ಮನ್ಪೋಲಿ ಅಮ್ಮ ಸೆಟ್ಟಿಂಗ್ ಅದು ಚೂರು ಜಾಸ್ತಿ ಮನ್ಪೋಲಿ ಅಮ್ಮ ಜಾಸ್ತಿ ಎನ್ನ ಚೂರು ಇತ್ತಿನ ಮುಪ್ಪನು ಅರೆ ಕೊಡ್ತೆ ನಿಕ್ಕ ಕಾಲಿ ನಾನು ಉಪ್ಪು 42 ದಿನ ಆ 40 ದಿಕ್ಕು ಕೊಡ್ತೇನೆ 30 ನಾಯ ಕೊಡ್ತೇವ ಎನ್ನ ಜೋಲಿ ಮಲ್ಪು ಎನ್ನ 35 ಆಯ್ಡುಂಡು ನಿಕ್ಕ 42 ದಿನ ಕಾಲಿ ಆಯಗೆ 35 ವರ್ಷ ನಿಕ್ಕೆ ಎಂಕ 35 ಎಂಕೆ 42 ಏ ಅವೆಂಚ ಅಮ್ಮ ವೆಂಚಂದೇರಿ ಇಂದು ಎನ್ನ ಎಂಕೆ 42 ಸ್ವಲ್ಪ ತಾಜಿ ಇಂದು ಏ ಅವು ಇಂದು ಸರಿಯ 42 ಸ್ವಲ್ಪ 82 100 ಏ ಇಂದು ಎಬೆ ಎಂಕೆ ಯಾನ ನಂಬರ್ ಇದೆ ಏ 24 25
ಎಲ್ಪತ್ತೆ ನೂತರ ನೆರ್ಪು ನೀವು ಲಾಸ್ಟ್ ಅಲ್ಲಿ ಅದನಕ್ಕೆ ಮರಳು ಬರ್ತನది ಕಲ್ಪ ಅದನ್ನ ಲಾಸ್ಟ್ పోనవండి నీరే కల్పవాండి ఏరు నీరే కల్పవేగ అయ్య దాదాపు ఉన్న పన్నడు ఆ దాలాన్ పెరాబ్ జే నానే. ఇత్తే పోపేత ఆ. ఇత్తొంజి లోరీ ಹಾಕ್ಯಾರ ఉండాಗ ಯಪ್ಪ లోరీ ಹಾಕಿ ಅಂಡತ ఆయన ಮುಗಿ ನಾನು 42 ಆಸ್ಪತ್ರೆ చెప్పారుండు అల్తిరిది ఆగోనుపురి ఇదా ఓ మారి ఇసల ఇది ఇది ಲಗಡಿ ಪುಣ್ ಮಾರ ಈ ವಿಷಯ ಪಚ್ಚಿತೆ ಆತನು ತಾನೆ. ಯಾನಿಡೆ ಬತ್ತಿನ ವಿಷಯನೇ ಬೇತೆ ತಾನೆ. ನಿಕ್ಕಡೆ ಬತ್ತ ಮರಲು ಒಬ್ಬುದು ಇದೆ ನಾಗಾರ್ಜುನ ಪಂಡ ಗೊತ್ತು ಈಗ ನಾಗಾರ್ಜುನ್ నాగార్జున ಗೊತ್ತಿಜ ತೋಜಗ ಫೋಟೋ ತೋಜಗ ಇಂದ ನಿನಗೆ ಗೊತ್ತು ನಾಗಾರ್ಜುನ್ ఏంది నాగార్జునే ఆ. ఎన్న తోట మనమకి ಹಾ ಇಂದ ಮಾರ ವಿಷಯದ ಎಲ್ಲ ಕಾಂಡ ಐನೇ ಕಾಲಕ್ಕೆ ఆయన ಕೊನೆರ ಮೆಂಕ್ ఇచ్చా ಎಲ್ಲ ಕಾಂಡ ఆయన ಮುಗಿಂದ ಎಲ್ಲ ಕಾಂಡ ಐನೇ ಕಾಲಕ್ಕೆ ఆయన ಕೊನೆರ ಯಾ ಮೂಲ ಪಾತ್ರದ ಬಾಕಿ ಅದಂಬೆ ವರ ಓಲನ ಇತ್ತು ನಾರ್ದು ಗೋರಂಬೆ ಎಲ್ಲ ಕಾಂಡ ಐನೇ ಕಾಲಕ್ಕೆ ಕೊನೆರ್ನ ವರ ನಾರ್ದು ಗೋರು ಬೇಗ ಹೆಂಗ್ ಈ ಕಾಂಡ ಉಪರ ಹೆಂಗ್ ಎಲ್ಲಿ ಉಪಕರ ಮಲ್ಪಡೋ ನಾನು ಫೋನ್ ಹಾ ಮಾಡ್ತೀನಿ ಬೇಗ ಬೇಗ ಚ ಮೂಲ ಪಾತ್ರದ ಬಚ್ಚಿತಾಂಡು ನಮ್ಮ ನಾಗು ಈ ಓಲ್ಲಂಬೆ ರೈಲ್ವೆ ಸ್ಟೇಷನ್ ಅಂಟ ನಮ್ಮ ಓ ಮಾರಿ ರೈಲ್ವೆ ಸ್ಟೇಷನ್ ಕುಳ್ಳು ನತ್ತ ಮುಳ್ಳಿ ನನ್ನ ನಾಡೊಂದು ಎಮ್ಮೆ ಬೈತಿ ಎಮ್ಮೆ ಅಂದ್ರೆ ಎಮ್ಮೆ ಈ ರೈಲ್ ವೈಟ್ ಮಿತಾರ್ತಿ ಸೀದಾ ಪೋ ಒಂಜು ವಾರದ ಮಟ್ಟಕ್ಕೆ ತಿಕ್ಕೊಚ್ಚಿ ಓಟಲ್ಲ ಪೋ ಮಾರಾಯ ಎಮ್ಮಗಳ ಕೈಗೆ ದಿಕ್ಕ ನನ್ನ ಪೋಯಾಯಿ ಒಂಜು ವಾರದ ಮಟ್ಟಕ್ಕೆ ತಿಕ್ಕೊಚ್ಚಿ ಪೋ ಓ ಚೆನ್ನೈ ಎಕ್ಸ್ಪ್ರೆಸ್ನೇ ಮಿತಾರ್ ಪೋ ಚೆನ್ನೈಗೆ ಒಂಜು ವಾರದ ಮಟ್ಟ ತಿಕ್ಕೊಚ್ಚ ಪೋ ಕುಳ್ಳು ಅಂಚ ಮೊಬೈಲ್ ಸಿಮ್ ಬೋಲ್ತದ ಅಕ್ಕಿ ನಾ ಟವರ್ ನಾಡೋದವ್ರು ಹಾ ಪೋ ಬೋಲ್ತು ಅಂಚ ಕುಳು ಕೊಂಡ ಪೋ ಅಂಚ ತಿಕ್ಕಿಜಿ ಬಾಂಡ್ ಹೋದ್ರಿ ಅವನ ದೋಸ್ತಿಗೆ ಆಗ 4 ದಿನ ಅಂಡಿಗೆ ತಿಕ್ಕಂದೆ ಇದು ಇಂಚ ಬಂಡ ಆಪ್ ಜಂಕ ಕಾಂಡಕೊಂಡು ಯಾರು ನಿಟ್ಲಡೆ ಪಾತ್ರದ ಬಾಕಿ ಆತ್ನಿ ಎಂಕೆಲ್ಲ ಕಾಂಡಕ್ಕೆ ನೋಡು ಮ್ಯಾನ್ ಹೊರ ಕೊನೆರ ಇಜ್ಜಿ ನೋಡಿ ಕೊನು ಓ ದೇವರಿತ್ತು ದಾದ ನಲ್ಪನ ಮೇಲೆ ಒಟ್ಟ ಪಚ್ಚಿತಿ ಅದು ಬಣ್ಣು ಇಂದ ಓಲಂಡಿ ಒಂಚೂರು ನಿಗೆ ದಾಲಕ್ ನೋಯದಿಕ್ಕಿಜ ಜೋಳ್ಳಚ್ಚಿ ಓ ರಾಮದೇವರ ಇಂದ ದಾದಲ್ಪಿತ್ತ ಎಲ್ಲ ಕಾಂಡೆ ಉಂಡತ ಎಲ್ಲ ಕಾಂಡೆ ಚೆನ್ನೈ ರೈಲ್ವೆ ಸೆಂಟರ್ ಸಯ್ಯರೆ ಮಾರಾಯ ರೈಲ್ವೆ ಸೆಂಟರ್ ಸಯ್ಯರ ಓ ನಾಗ पुष्पराज इरना एक्टिंग ಹೆಂಗ್ ಮಸ್ತ್ ಖುಷಿ ಆಪಣ್ಣ ಇತ್ತು ಇನ್ನಲ್ಲ ಇದಕ್ಕೆ ಪಿಕ್ಚರ್ಡ್ ರೋಲ್ ಕೊರೋಡು ಜನ ವಾಹ್ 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 ಯು ಗಾಟ್ ಅ ವೆರಿ ಕ್ಯೂಟ್ ಆಕ್ಟಿಂಗ್ ಬಂದಾಗ ಬಾರಿ ಕಾಮಿಡಿ ಐ ಥಿಂಕ್ ಯು ಕ್ಯಾನ್ ಬಿ ಅ ವೆರಿ ಗುಡ್ ಫಿಲ್ಮ್ ಆಕ್ಟರ್ ಮರ್ಯಾದೆ ಇವನ್ಗೆ ವಾಟ್ ಅ ಕಾಮಿಡಿ ಓಕೆ ಯಾನ್ ಬುಟ್ಟಿನ ಅಂಚಿನ ಊರುಡ್ದು ಬತ್ತಿನ ಅಂಚಿನ ಈ ಏಕಲ್ನ ಅವ್ರದ ಟೀಮ್ ಬಾರಿ ಬರ್ಲ ಕಂಡಿಡು ಪ್ರದರ್ಶನ ಮಾತ ಕೊರಿಯರ್ ಖಂಡಿತವಾದ ಒಂದು ಎಡ್ಡ ಕಮೆಂಟ್ ದಿಕ್ಕೊಂದು ಧೈರ್ಯ ಉಂಡು ಅವ್ ಬಗ್ಗೆ ಗೊತ್ತಾಗ್ಬಿಡು ಸುರುಗು ಪೊಲಬ್ ಗೋರ್ಲೆ ಪುದರ್ ಎಮ್ಮೆರೆ ಗುರು ಅರ್ಥ ರಾಜೇಶ್ ಬಂದೇಳು ಇರ್ನ ರವಿ ರಾಮಕುಂಜ ಪುಷ್ಪರಾಜ್ ಬಳ್ಳಾರ್ ಅಶೋಕ್ ಬೇಕೂರು ಓಕೆ ಯಮದೇವರು ಪಾಪ ನರಕರ್ದು ಇಡೆ ಬರ್ತದೆ ಬಾರಿ ಕೆಟ್ಟಿಯರು ಕೆಲವು ವಿಷಯ ಮಾತ ಪಲ್ಲೆ ಯಮ ಫಸ್ಟ್ ಎನ್ನೊಂದು ಡೇಟ್ ಬನ್ನಿ ಎನ್ನ ಏಪ ಅದು ಒಂಚೂರು ಜಾಸ್ತಿ ಮಾಡಿ ಬರುತ್ತೆ ನಂಚ ರೂಪೇಶ್ ನೋಯಿಟ್ ನಾಡೋಡು 6 ಡೇ ಹಲೋ ರೂಪೇಶ್ ನೋಯಿಟ್ ನಾಡೋಡು ಸುರುಟಾರ್ನ ಐಸ್ ಕ್ರೀಮ್ ಇಡ್ತಿಲ್ಲ ಐಸ್ ಕ್ರೀಮ್ ಪರ್ಚನ್ ರೂಪೇಶ್ನ ಡೇಟ್ ಐತಿ ಈಗೆಲ್ಲ ನಡಿಜ ನಿಜ ಕೊನೆ ಇರಿಜಿ ನಾನು ಮೈ ಗಾಡ್ ಮೂಲೆ ಮಾತ ತುಯ್ಯರ ಮಾತ್ರ ಓಕೆ ಎನಿವೇಸ್ ಅವು ಯಾನ್ ಪಂಡದ ಕೋರ್ ನಾವೇ ಸೀರಿಯಸ್ ಆದಿತ್ತು ಯಾನ್ ಇಂತ ವಿಜಯನಾಥ್ ವಿಠಲ್ ಶೆಟ್ಟಿ ದಾದಾ ಅಂತ ಬೇರೆ ಕೇನ್ ಗವಲೆ ಸುರುಕು ವೆಲ್ಕಮ್ ಟು ಸೆಮಿಫೈನಲ್ಸ್ ನಿಖುಲ್ ಎಡ್ಡೆ ಮೇಲೆ ಮಲ್ದರ್ ಎಡ್ಡೆ ರಿಸಲ್ಟ್ ಕೊಡ್ತಾರೆ ಅಂಚದ್ದು ಸೆಲೆಕ್ಟ್ ಮಾಡಿದ್ದೀನಿ ಪುಷ್ಪರಾಜ್ ಇರ್ನ ಆಕ್ಟಿಂಗ್ ಹೆಂಗ್ ಮಸ್ತ್ ಖುಷಿ ಆಪಣ್ಣ ಇತ್ತು ಇನ್ನಲ್ಲ ಇದಕ್ಕೆ ಪಿಕ್ಚರ್ಡ್ ರೋಲ್ ಕೊರೋಡು ಜನ ವಾಹ್ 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 ಯು ಗಾಟ್ ಅ ವೆರಿ ಕ್ಯೂಟ್ ಆಕ್ಟಿಂಗ್ ಬಂದಾಗ ಬಾರಿ ಕಾಮಿಡಿ ಐ ಥಿಂಕ್ ಯು ಕ್ಯಾನ್ ಬಿ ಅ ವೆರಿ ಗುಡ್ ಫಿಲ್ಮ್ ಆಕ್ಟರ್ ಲೆಕ್ಕೋಡು ಐ ರಿಯಲಿ ಲೈಕ್ ದ ಆಕ್ಟಿಂಗ್ ಎಪ್ಪದೆ ಅನ್ನೋ ಒಂದು ಇರ್ನ ಟೀಮ್ ಬಂದಾಗ ಹೆಂಗನ್ನ ಕಣ್ಣು ಇರ್ನ ಮೆತ್ತು ಒಪ್ಪುಂಡು ಸೊ ಟುಡೇ ಆಲ್ಸೋ ಇರ್ನ ಪರ್ಫಾರ್ಮೆನ್ಸ್ ಇಸ್ ಗುಡ್ ಇನ್ನಿತೆ ಕಾನ್ಸೆಪ್ಟ್ ಇನ್ನೇ ಲೆಕ್ಕೊಂಡು ಲಾಯ್ಕ್ ಎತ್ತದು ಎಮ್ಮೆನ್ ಲೆಪ್ಪುನಾಗ 2-3 ಪಿಕ್ಚರ್ಲ ಬೈದಿನ ಅಂಚ ಎಮ್ಮ ಬರ್ಪಿನ ಅವನ್ ಕಾನ್ಸೆಪ್ಟ್ ನೀವು ಎತ್ತಿದ್ದಕ್ಕೂ ಮಲ್ದರು ಒಂಚೂರು ಉದ್ದ ಪೊಂಡನ ಲೆಕ್ಕೋಡು ಬಟ್ ಐ ಥಿಂಕ್ ಓವರಾಲ್ ನೀಟ್ ಆ್ಯಕ್ಟ್ ಪಂಚಸ್ ಒಂಚೂರು ಕಮ್ಮಿ ಇತ್ತಿನ ಮಾತ್ರ ಇತ್ತಿನ ಮಾತ್ರ ಆ್ಯಂಡ್ ಕಮ್ಮಿ ಇತ್ತಿನ ಪನ್ಪಿಜಾನು ಮಚ್ಚ ಹೆಚ್ಚೆಲ್ಲ ಎತ್ತಜಿ ಐ ಥಿಂಕ್ ಅಡೆಗೆ ಜೋಕ್ಸ್ಲ ಬರೋದು ಎತ್ತನು ಸೊ ಓವರಾಲ್ ಕ್ಯೂಟ್ ಆ್ಯಕ್ಟ್ ಲೈಕ್ ಮಲ್ತಾರೆ ನೀವು ಕೂಡ ఒక ಅಶೋಕ್ ಬೇಕೂರ್ ఒక ಇರ್ನೆಲ್ಲ ಲಾಸ್ಟ್ ಬರ್ತದೆ ಇರ್ನ ಆ್ಯಕ್ಟಿಂಗ್ ವಾಸ್ ಗುಡ್ ರವಿರಾಮ್ ಇದತ್ತೆ ಇನ್ನು ಪುತ್ರ ಪುಂಡಾಗಿ ಅಂಚಿತ್ತು ಅಂಚ
I think in acting like it, and your dialogue delivery was very good, and a lot of comedy also was there in acting, in acting comedy lesson. So overall, good effort, and I wish you all the best. Yep. Thank you. ವಾ ವಂಜನೆ ಡಾಕ್ಟರ್ ಶಿವಶರಣ ಶೆಟ್ಟರು ಕುಡ್ಲ ಕುಸಲ್ ಹೆಂಗ್ ಒಂದೊಂದು ದಾಯಕ ಅರ್ಥ ದಾದಂದ ಅರ್ಥ ಆಯ್ಜಿ ಪೋಯಿ ಸರ್ತಿದ ಅವೊಂಜಿ ಕಾನ್ಸೆಪ್ಟ್ ಆತು ಶೋಕು ಬರ್ತದೆ ಅವೊಂಜಿ ಕೃಷ್ಣನ ಪುರ ಆತು ಶೋಕುಡು ಆತು ಆ ಲೆವೆಲ್ ಇತ್ತಂದು ಮಾತ್ರ ಈ ಸರ್ತಿ ನಿಕ್ಲ ಕಾನ್ಸೆಪ್ಟ್ ಎಡ್ಡೆತ್ತಿನ ಮನ್ಪುಜಿ ಕಾನ್ಸೆಪ್ಟ್ ಎಡ್ಡೆತ್ತಂದು ಮಾತ್ರ ನಿಕಲು ಒಯ್ತಾರೆ ಒಂಚೂರು ಕಂಡಬಟ್ಟೆ ಡ್ರ್ಯಾಗ್ ಆ್ಯಂಡ್ ಬೋರ್ ಆ್ಯಂಡ್ ಲಾಸ್ಟ್ ಕೊಂಚ ಫಿನಿಶಿಂಗ್ ಪೂರ ಸಾಧಾರಣ ಬರ್ತದೆ ಬಟ್ ನಡುಟು ಕಂಡಬಟ್ಟೆ ಡ್ರ್ಯಾಗ್ ಆ್ಯಂಡ್ ರಾಜೇಶ್ ಪುಷ್ಪರಾಜ್ ಆಸ್ ಯೂಶುವಲ್ ಗ್ರೇಟ್ ಆ್ಯಕ್ಟಿಂಗ್ ರವಿ ವರ್ಮಾ ಆಸ್ ವೆಲ್ ಆಸ್ ಅಶೋಕ್ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ರಾಜೇಶ್ ವಾಸ್ ಆಲ್ವೇಸ್ ಗುಡ್ ಮತ್ತು ಪುಷ್ಪರಾಜ್ ವಾಸ್ ಫ್ಯಾಂಟಾಸ್ಟಿಕ್ ಡ್ರ್ಯಾಗ್ ಆ್ಯಂಡ್ ರಾಜೇಶ್ ಇಟ್ ವಾಸ್ ಡ್ರ್ಯಾಗಿಂಗ್ ನಿಖುಲು ಅವೇನು ನನ್ನೆಲ್ಲ ಒಂದು ಶಾರ್ಟ್ ಮಂತದ ನಿಖುಲ ಪೋಯ್ಸತ್ತಿದ ಕೃಷ್ಣನ ಮಂತಿಲ್ಲ ಇಟ್ ವಾಸ್ ಸೂಪರ್ ಮಾತ್ರ ದಿಸ್ ಒನ್ ವಾಸ್ ಕ್ವೈಟ್ ಡ್ರ್ಯಾಗಿಂಗ್ ರೋಜನ್ ಆಲ್ ದಿ ಬೆಸ್ಟ್ ರಾಜೇಶ್ ಮಾತ್ರ ಒಂಜಿ ಕುಡ್ಲದ ಜೋಕ್ ಹೆಂಗೆ ಬಾರಿ ಖುಷಿ ಅಂಡ್ ಕುಡ್ಲದ ಫುಲ್ಲು ನರಕಕ್ಕೆ ಹೋಗಲ್ಲ ಒಳ್ಳೆ ಜೋಲಿ ಅನ್ನೋದು ಓಕೆ ಅಂಜನೆ ಪಾಕಿ ಹೇಗಿದೆ ಪ್ಲೀಸ್ Very nice and different concept. Concept must like under. Performance wise, young Ravi Ram Arna performance, timing, innocence, Pushparaj Arna innocence and timing. Chemistry was mind blowing. I just loved the performance. Very very nice. Everyone was good. ಯಮ್ಮೆನ ಪರ್ಫಾರ್ಮೆನ್ಸ್ ಆರ್ನ ಲೈಕ್ ಇತ್ತಂಡು ಲಾಸ್ಟ್ಗೆ ಒಂಚೂರು ಲೆಂದಿ ಆಯ್ನ ಲೆಕ್ಕ ಒಂಚೂರು ತಾಗಂಡು ಮಾತ್ರ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ದ ಹೋಲ್ ಕಿಟ್ ವಾಸ್ ವೆರಿ ನೈಸ್ ಐ ಲೈಕ್ ಇಟ್ ಓಕೆ ಬಾರಿ ಎಡ್ಡೆ ಕಮೆಂಟ್ ದಿಕ್ಕಂಡು ಸೊ ನಿಕ್ಲು ಫೈನಲ್ಗೆ ಪೋಯರ್ಲೆ ಅವಳು ಇನಾಮ ಗೆಂದರ್ಲೆ ಅವು ಎರಗಲ ಗೊತ್ತು ದಾದಾಪನ್ ಬಂದು ಸೊ ಖಂಡಿತವಾದ್ಲ ಕಾಸರಗೋಡದ ಮಂಜೇಶ್ವರದ ಉಪ್ಪಳದ ಮಂಗಲಪಾಡಿದ ಬತ್ತಿನ ನೀವು ತಂಡ ಬಾರಿ ಪೊರ್ಲ ಗಂಟದ ಪ್ರದರ್ಶನ ಕೊಡ್ತನು ಸೊ ಇರ್ರಿ ಟಚ್ ಇಡ್ಬಿಡ್ದು ಯಾಕೆ ಬಂದು ಆವಂದಿನ ಕ್ಲೀನ್ ಮಾತಾಡಲೆ ತುಂಬ ಇರ್ನ ಸಹಾಯ ಮಾಡೋಬಿಡು ಸೊ ಎನಿವೇಸ್ ಇಂಚನೆ ತಿಳ್ಪಾವನ ಬೇರೆ ಮಂತೊಂದು ಪ್ಲೇ ಸೋಲ್ ಮ್ಯಾಮ್ ಇನಿತ ಒಂಜಿ ಸಂಚಿಕೆ ತೂಯಿನಂಚಿನ ನಮ್ಮ ಟಿವಿನ ತೂದು ಇಲ್ಲಡಿ ಎರ್ಮಾದ ತುಯರು ನಿಕ್ಲಿಗೆ ಮಾತ ಸೊಲ್ಮೆ ಸಂದ ಒಂದಲ್ಲ ಅಂಚನೆ ಶ್ರೀ ಶಾಸ್ತಾವು ಭೂತನಾಥೇಶ್ವರ ದೇವಸ್ಥಾನದ ಒಂಜಿ ಅಂಗನಡು ಸೇರಿದಿನಂಚಿನ ಮಾತಾ ಪ್ರೇಕ್ಷಕರಿಗೆ ಆತ್ಮೀಯವಾನಂಚಿನ ಸೊಲ್ಮೆನ ಸಂದ ಒಂದಿಲ್ಲ ಇನಿತ ಸಂಚಿಕೆಯನ್ನು ಮುಗಿಪುನಂಚಿನ ಪೊರ್ತು ಸೊಲ್ಮೆಲ ಸಂದವಡು ಸುಮಾರು ಜನಕ್ಕೆ ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಡೆಲ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ರಾಯಲ್ ಗ್ರೂಮ್ ಅಂಜನೆ ಸಿಮೆಂಟರ್ ಮೇಗ್ಲಿಗೆ ಮಾತಾಡಲ್ ಇಂಜಿನ ಸೊಲ್ಮೆನ್ ಸಂದ ಒಂದಿಲ್ಲ ನನ್ನ ದುಮ್ಮದ ಸಂಚಿಕೆಡು ತೆಲಿಪಾಯರ ಎಂಗ್ಲ ನನಾತ್ ಜಾಸ್ತಿ ರೆಡಿ ಆದ ಬರ್ಬ ನಿಗ್ಲ ತೆಲ್ಬರ್ ರೆಡಿ ಆದ ಬ್ಲೇ ಅಡೆಮುಟ ತೂ ಒಂದು ಬ್ಲೇ ನಮ್ಮ ಮೋಕೆದ ನಮ್ಮ ಟಿವಿ ವಾಟ್ ಕಾಮಿಡಿ